ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 9/15 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಕ್ಲೆ ಬಾಬಾನಿಕ್ಲೆಗ್ ಬೇಹದ್ದದ ಆಸ್ತಿನ ಕೊರ್ರ ಬೈದರು. ಇಂಚಿನ ಮಧುರ ಬಾಬಾನು ನಿಕ್ಲು ಪ್ರೀತಿರ್ದು ನೆನಪು ಮಲ್ಪಲೆ ಅಪಗ ಪಾವನಾದ ಬಿಡ್ಬಾರು. ಪ್ರಶ್ನೆ: ವಿನಾಶದ ಸಮಯ ಏತು ಕೈತಲ್ಗೆ ಬರಂದು ಹೋಗುಂಡವು ಐತ ಚಿನ್ನೆಲು ದಾದಾದುಂಡು. ಉತ್ತರ: ವಿನಾಶದ ಸಮಯ ಕೈತಲ್ ಬರೊಂದಿತ್ತೆಲೆಕನೆ ಒಂಜಿ ಮಾತೆರೆಗ್ಲ ಎಂಕಲ್ನ ಬಾಬಾ ಪತ್ತು ಬುಡ್ತೇರು ಪಂಪನವು ಅರ್ಥವನ್ನು ಹೋಗುಂಡು. ರಡ್ಡು ಇತ್ತೆ ಹೊಸ ಪ್ರಪಂಚದ ಸ್ಥಾಪನೆ ಪರತ ಪ್ರಪಂಚದ ವಿನಾಶ ಎರಡು ಎಂದು ಮಸ್ತ್ ಜನಕ್ಕೂ ಸಾಕ್ಷಾತ್ಕಾರ ಆಗುಂಡು. ಮೋಜಿ ಸನ್ಯಾಸಿಲು ರಾಜ್ಯರು ಇಂಚಿನಕಲೆಗ್ ಜ್ಞಾನ ದಿಕ್ಕುಂಡು. 4 ಬೇಹದ್ದದ ಬಾಬಾ ಬೈದ್ಯರು ಆರೇ ಸದ್ಗತಿನ ಕೊರ್ಪುನರಾದುಳ್ಳೇರು ಪಂಪನೇನು ಏಪಕ್ಕೇನ್ವೆರೋ ಅಪಗ ಮಸ್ತ್ ಜನ ಬರ್ಪೇರು. 5 ವಾರ್ತಾ ಪತ್ರಿಕೆದ ಮೂಲಕ ಮಸ್ತ್ ಜನಕ್ಕೂ ಸಂದೇಶ ತಿಕ್ಕುನು. ಆಚೆ ಈಗಲೂ ಜೋಕುಲು ಆತ್ಮಾಭಿಮಾನಿ ಒಂದು ಹೋಪಾರು. ಒರಿ ಬಾಬನ ನೆನಪುಡು ಅತೀಂದ್ರಿಯ ಸುಕೊಟ್ಟುಪ್ಪಾರು. ಗೀತೆ: ಈ ಪಾಪದ ಪ್ರಪಂಚದ್ದು ಎಂಕ್ಲೇನು ದೂರ ಲೆತೊಂದು ಪೋಲೆ. ಓಂ ಶಾಂತಿ. ಆತ್ಮಿಕ ಜೋಕುಲೆ ಬಂದು ಏರು ಪಂಪೇರು ಬೊಕ್ಕ ಏರಿಗೆ ಪಂಪೇರು. ಬಾಬಾ ಗಡಿಗಡಿ ಆತ್ಮಿಕ ಜೋಕ್ಲಿ ಬಂದು ತ್ಯಾಗಿ ಪಂಪೇರು. ದೇಪಂಡೈತೆ ಆತ್ಮಲು ಪಿರ ತಿರುಗದು ಪೋಡಾಪನು ಕೂಡ ಏಪ ಈ ಪ್ರಪಂಚದ ಬರ್ಪರು ಅಪಗ ಸುಖಪ್ಪನು. ಆತ್ಮಲು ಈ ಶಾಂತಿ ಬೊಕ್ಕ ಸುಖದ ಆಸ್ತಿನ ಕಲ್ಪದ ವಿರೋಡ್ಲ ಪಡೆತೀರು. ಇತೆ ಕೂಡ ಈ ಆಸ್ತಿ ಪುನರಾವರ್ತನೆ ಆಗುಂಡು. ಇಂದು ಪುನರಾವರ್ತನೆ ಆನಗನೆ ಸೃಷ್ಟಿ ಚಕ್ರ ಸಹ ಕೂಡ ಪುನರಾವರ್ತನೆ ಆಗುಂಡು. ಮಾತಲ ಪುನರಾವರ್ತನೆ ಆಗುಂಡತ್ತೆ. ಎಂಚಿನ ಮಾತ ಕಲಿಂಡೋ ಅವು ಪುನರಾವರ್ತನೆ ಆಗುಂಡು. ಅಂಚಿನ ತೀಯರಡ ನಾಟಕಲ ಪುನರಾವರ್ತನೆ ಆಗುಂಡು. ಅಂಡ ಐಟ್ ಬದಲಾವಣೆ ಮಲ್ಪೊಲಿ ಒವ್ವೇ ಶಬ್ದನು ಮರೆತು ಬರಡ ಐನು ಕೂಡ ಸೇರ್ಸೋಲಿ. ಇಂದಕ್ಕೆ ಸಿನಿಮಾ ಬಂದು ಪನುಡಾಪುಂಡು. ಇಂದೆಟ್ಟು ಒವ್ವೇ ಬದಲಾವಣೆ ಮಲ್ಪರ ಸಾಧ್ಯಚ್ಚಿ. ಇನ್ನು ಅನಾದಿ ಮಲ್ತದ ಮಲ್ತಿನ ಗೊಬ್ಬು ಅದುಂಡು. ಈ ನಾಟಕವು ಮಲ್ತದ ಮಲ್ತಿನವು ಬಂದು ಪನುಡಾಪುಚಿ. ಈ ಡ್ರಾಮನು ತಿರಿವು ನೆರೆದವರ ಕೂಡ ಆಯ್ತ ಬಗ್ಗೆಲ ಅರ್ಥ ಆದಪ್ಪು. ಜೋಕ್ಲಿ ತೆರಿದು ಆ ನಾಟಕ ಇಂಚಿನ ಎಂಕ್ಲಿತ್ತೆ ಮಲ್ಪನು ಅವು ಮಾತಲ ಅಸತ್ಯವಾದುಂಡು. ಕಲಿಯುಗೊಟ್ಟು ಆ ವಸ್ತುನು ತೂಪರು ಅವು ಸತ್ಯಗೊಟ್ಟು ಪೂಜೆ. ಸತ್ಯಗೊಟ್ಟು ಇಂಚಿನ ಮಾತಾದುತ್ತನೋ ಅವು ಕೂಡ ಸತ್ಯಗೊಟ್ಟು ಆಗುಂಡು. ಈ ಹದ್ದದ ನಾಟಕಲು ಕೂಡ ಭಕ್ತಿ ಮಾರ್ಗಡು ರಚನೆ ಆದುಂಡು. ಆ ವಸ್ತು ಭಕ್ತಿ ಮಾರ್ಗಡುಪ್ಪುಂಡೋ ಅವು ಜ್ಞಾನ ಮಾರ್ಗ ಪಂಡ ಸತ್ಯಗೊಟ್ಟು ಪೂಜೆ. ಆಯ್ನದವರೈತೆ ಬೇಹದ್ದದ ಬಾಬರ್ದನಿಗಳು ಆಸ್ತಿನ ಪಡೆಯುವುದಿಲ್ಲ. ಬಾಬಾ ತೆರಿಪದರು ಸುರುಕಾದು ಲೌಕಿಕ ಬಾಬರ್ದು ಬೊಕ್ಕ ರಡ್ಡನೇ ಅದು ಪಾರಲೌಕಿಕ ಬಾಬರ್ದು ಆಸ್ತಿ ದಿಕ್ಕುಂಡು. ಬಾಕಿ ವಾ ಅಲೌಕಿಕ ಬ್ರಹ್ಮ ಬಾಬುಲ್ಲಿರೋ ಅರೆರ್ದ ಆಸ್ತಿ ದಿಕ್ಕುಜಿ ಬಿರ್ಲ ಸಹ ಪಾರಲೌಕಿಕ ಬಾಬರ್ದೆ ಆಸ್ತಿನ ಪಡೆಪೇರು. ಈ ಹೊಸ ಪ್ರಪಂಚದ ಆಸ್ತಿನ ಬೇಹದ್ದದ ಬಾಬನೆ ಕೇವಲ ಬೇರ್ನ ಮೂಲಕ ಕೊರ್ಪೇರು. ಬೇರ್ನ ಮೂಲಕ ದತ್ತು ಮಲ್ತುನಿ ರಾಯನಿರ್ದವರ ಮೇರೆಗೆ ಬಾಬಾ ಬಂದು ಬಂದ್ಪೇರು. ಭಕ್ತಿ ಮಾರ್ಗೊಡ್ಲ ಲೌಕಿಕ ಬೊಕ್ಕ ಪಾರಲೌಕಿಕ ರಡ್ಡು ಜನಲ ನೆನಪು ಬರ್ಪೇರು. ಈ ಅಲೌಕಿಕ ಬಾಬನ ನೆನಪು ಬರ್ಪುಜಿ ದೇಪಂಡ ಬೇರೆಡ್ದು ಓವಿ ಆಸ್ತಿ ದಿಕ್ಕುಜಿ. ಬಾಬಾ ಪನ್ಪನ ಶಬ್ದ ಸರಿಯಾದುಂಡು. ಅಂಡ ಈ ಬ್ರಹ್ಮಲ ಸಹ ರಚನೆ ಇದೆ. ರಚನೆಗೆ ರಚಯಿತ ಬಂದು ಆಸ್ತಿ ದಿಕ್ಕುಂಡು. ರಚನೆಗೆ ರಚಯಿತರದ ಆಸ್ತಿ ದಿಕ್ಕುಂಡು. ನಿಗ್ಲೆಲ್ಲ ಸಹ ಶಿವ ಬಾಬಾ ರಚನೆ ಮಲ್ತದೇರು. ಬ್ರಹ್ಮಲ್ಲ ಆರೇ ರಚನೆ ಮಲ್ತಿರು. ಆಸ್ತಿ ರಚಯಿತರದೇ ದಿಕ್ಕುಂಡು. ಆರು ಬೇಹದ್ದದ ಬಾಬಾ ತುಲ್ಯರು ಬ್ರಹ್ಮನ ಕೈತಲು ಬೇಹದ್ದದ ಆಸ್ತಿ ಉಂಡು. ಬಾಬಾ ಮೇರ್ನ ಮೂಲಕ ಕುಳಿದು ತೆರಿಪೇರು ಬೇರೆಗ್ಲ ಆಸ್ತಿ ದಿಕ್ಕುಂಡು. ಆಸ್ತಿಯನ್ನು ಪಡೆ ಉಂಡು ನಿಕ್ಲೆಗೆ ಕೊರ್ಪೇರು ಬಂದದ್ದು. ನಿಕ್ಲು ಮೆರೆಲ್ಲ ನೆನಪು ಮಲ್ಪೊಡ್ಚಿ ಈ ಬೇಹದ್ದದ ಬಾಬರ್ದು ನಿಕ್ಲೆಗೆ ಆಸ್ತಿ ದಿಕ್ಕುಂಡು. ಲೌಕಿಕ ಬಾಬರ್ದು ಹದ್ದದ ಆಸ್ತಿ ಪಾರಲೌಕಿಕ ಬಾಬರ್ದು ಬೇಹದ್ದದ ಆಸ್ತಿ ರಡ್ಡುಲ ನಿಗದಿಯಾದ ಬಿಡ್ತು. ಶಿವ ಬಾಬಾರ್ದ ಆಸ್ತಿ ದಿಕ್ಕುನು ಪನ್ಪನವು ಬುದ್ಧಿಡು ಬರ್ಕೊಂಡು ಬಾಕಿ ಬ್ರಹ್ಮ ಬಾಬನ ಆಸ್ತಿ ಬಂದು ಪನ್ಪಚಿರು. ಬುದ್ಧಿಡು ಆಸ್ತಿದ ನೆನಪು ಬರ್ಕೊಳತ್ತೆ. ಬಾಬಾರ್ದ ನಿಕ್ಲೆಗೆ ಬೇಹದ್ದದ ರಾಜ್ಯ ಭಾಗ್ಯ ದಿಕ್ಕುಂಡು ಆರು ಮಲ್ಲ ಅಪ್ಪ ಅದುಲ್ಲೇರು ಬೇರೆ ನಿಕ್ಲೆಗೆ ಪಂಡ ಬ್ರಹ್ಮ ಒಬ್ಬ
ತೆರಿಪವರು ಏನನ್ನು ನೆನಪು ಮಲ್ಪೊಡ್ಚಿ ನಿಗ್ಲಿಗೆ ಆಸ್ತಿ ತಿಕ್ಕೆರೆ ಎನ್ನ ಕೈತಲ ಇಂಚಿನಲ ಇಚ್ಚಿ ಏರಿದ ಆಸ್ತಿ ತಿಕ್ಕೊಡಾಪುಂಡು ಅರಿನ ನೆನಪು ಮಲ್ಪಲೆ ಆರೇ ಪನ್ಪೇರು ಜೋಕ್ಲೆ ನಾನು ಒರಿಯನ ನೆನಪು ಮಲ್ಪಲೆ ಲೌಕಿಕ ಬಾಬಾ ಆಸ್ತಿಗಾದ ಎತೊಂಜಿ ಲಡೈ ನಡಪುಂಡು ಪಂಡ ಈ ಲೌಕಿಕ ಅತನ ಶರೀರದ ಜನ್ಮ ಕೊರ್ನಾಂಚನ ಅಪ್ಪನ ಆಸ್ತಿಗಾದ ಏತೊಂಜಿ ಲಡೈ ನಡಪುಂಡು ಮುಲ್ಪಂತು ಒವ್ವು ಲಡೈದ ಪಾತೆರೆಚ್ಚಿ ಬಾಬನ ನೆನಪು ಮಲ್ಪಂದೆತ್ತಂಡ ಬೇಹದ ಆಸ್ತಿಲ ಸಾಧಿಕ್ಕುಚಿ ಬಾಬಾ ತಿರಿಪೇರು ನಿಕ್ಲಿನ ಆತ್ಮ ಅಂದು ತೆರಿಲಿ ನಿಕ್ಲಿನ ಆತ್ಮ ಅಂದು ತೆರಿದು ಏನನ್ನು ನೆನಪು ಅಂತರಡ ವಿಶ್ವದ ರಾಜ್ಯವಾಗಿ ತಿಕ್ಕುನು ಬಂದು ಈ ರಥಕುಲ ಪನ್ಪೇರು ಇಂದಕ್ಕೆ ನೆನಪದ ಯಾತ್ರೆ ಬಂದ ಮನೋಡ ದೇಹದ ಮಾತ ಸಂಬಂಧನ ಬುರ್ದು ನಿಗ್ಲನ ಅಶರೀರಿ ಆತ್ಮ ಬಂದ ತೆರಿಯುಡ ಇಂದೆಟೆ ಪರಿಶ್ರಮ ಉಂಡು ವಿದ್ಯೆಗಾದ ಹೆಂಚಿನ ಆಂಟರ ಪರಿಶ್ರಮ ಮಲ್ಪಡತ್ತೆ ಈ ನೆನಪದ ಯಾತ್ರೆ ಹಿಡಿದು ನಿಗಲು ಪತಿ ತೇರಿದ ಪಾವನಾಪರು ಆ ಯಾತ್ರೆಯನ್ನು ಶರೀರದ ಮಲ್ಪರು ಇನ್ನು ಆತ್ಮದ ಯಾತ್ರೆಯಾದುಂಡು ನಿಖಲ್ನ ಯಾತ್ರೆ ಪರಮಧಾಮವು ಪಾಯರಗಾದುಂಡು ಪರಮಧಾಮ ಅತನ್ನ ಮುಕ್ತಿ ಧಾಮವು ಈ ಪುರುಷಾರ್ಥ ಜಂದ ಏರ್ಲ ಬಾರಿ ಸಾಧ್ಯಚಿ ಏರಿ ಎಡ್ಡೆ ನೆನಪು ಮಲ್ಪಿರೋ ಅಕುಲೆ ಪೋಪೇರು ಬೊಕ ಶ್ರೇಷ್ಠ ಪದವಿಲ್ಲ ಅಕುಲೆ ಪಡಪೇರು ಮಹಾತೆರ್ಲ ಅವಶ್ಯವಾದ ಪೋಪೇರು ಆಂಡ ಅಕುಲು ಪತಿ ತರತ್ತೆ ಆಯ್ನದವರ ಪಣ್ಪಿರ ಆತ್ಮ ನೆನಪು ಮಲ್ಪುನು ತಿನ್ಪುನವು ಪರ್ಪುನವು ಮಾತೆಲ್ಲ ಆತ್ಮನೆ ಮಲ್ಪುನತ್ತೆ ಈ ಸಮಯ ನಿಕಲು ದೇಹಿ ಅಭಿಮಾನಿ ಅವಡಾಪುಂಡು ಇಂದು ಈ ಪರಿಶ್ರಮ ಉಂಡು ಪರಿಶ್ರಮ ಚೆಂದೆ ಎಂಚಿನಲ್ಲ ತಿಕ್ಕುಜಿ ಇಂದು ಸಹಜಲಾದುಂಡು ಅಂಡ ಮಾಯದ ವಿರೋಧ ಹಾಪುಂಡು ಏರ್ನ ಅದೃಷ್ಟ ಎಡ್ಡೆ ಅದುಪ್ಪುಂಡು ಅಕುಲು ಇಂದೆಟ್ಟು ಮಸ್ತ್ ಬೇಗನೆ ಒಪ್ಪೇರು ಕೆಲವರು ತಡವಾದಲ ಬರ್ಪೇರು ಒಂಜು ವೇಳೆ ಬುದ್ಧಿಡಿಂದು ಸರಿಯಾದ ಕುಳ್ಳುಂಡ ಯಾನು ಈ ಆತ್ಮಿಕ ಯಾತ್ರೆಡೆ ಉಪ್ಪೆ ಇತ್ತು ಬಿಡುಪೆ ಬಂದು ಪನ್ಪೇರು ಈ ರೀತಿ ತೀವ್ರ ವೇಗದ್ದು ಪುನಾಂಡ ಅಂಚಿನಕ್ಲು ಮಸ್ತ್ ಎಡ್ಡೆ ಬಲಿಪರಿ ಸಾಧ್ಯ ಇಲ್ಲಲ್ಲಿತ್ತಂಡಲ ಸಹ ಇಂದು ಮಸ್ತ್ ಎಡ್ಡೆ ಪಾತೆರ ಬಂದು ಬುದ್ಧಿಡು ಬರ್ಪುಂಡು ಯಾನು ಎನ್ನ ಆತ್ಮ ಬಂದು ತೇರಿದು ಪತಿತ ಪಾವನ ಬಾಬನ ನೆನಪು ಬಾಬನ ಆದೇಶದ ಲೆಕ್ಕ ನಡತಿನೇ ಅಂಡ ಪಾವನಾವಲಿ ಅವಶ್ಯವಾದ ಅಪರು ಪುರುಷಾರ್ಥದ ಮಿತ್ತು ಅವಲಂಬಿಸಿದನು ಇದು ಮಸ್ತ್ ಸಹಜಲಾದುಂಟು ಭಕ್ತಿ ಮಾರ್ಗಡಂತೂ ಮಸ್ತ್ ಪರಿಶ್ರಮ ಉಂಟು ಏನಿತ್ತ ತಿರುಗಿದು ಬಾಬನ ಕೈ ತಲುಪುವುದು ಕೂಡ ಮುಲ್ಪ ಬದ್ದು ವಿಷ್ಣುನ ಮಾಲಿಡು ನೇಯ್ಗೆ ಅವಡು ಬಂದು ನೀಗ್ಲ ಬುದ್ಧಿಟುಂಡು ಪಂಡ ಮಾಲೆ ಅವಡು ಬಂದು ನೀಗ್ಲ ಬುದ್ಧಿಟುಂಡು ಮಾಲೆ ಬ್ರಹ್ಮನಲ ಉಂಡು ವಿಷ್ಣುನಲ ಉಂಡು ರುದ್ರ ಮಾಲೆಲ ಉಂಡು ಸುರುಕುಮರು ಹೊಸ ಸೃಷ್ಟಿ ದಿತ್ತಿನಾರತ್ತೆ ಒರಿನ ಮಾತೆಲ್ಲ ಕಡೇಟು ಬರ್ಪಿರ ಪಂಡ ಕಡೇಟು ಮಾಲೆ ಅದುಪ್ಪಿರು ನಿಗಲ ಕುಲ ಹೂ ಪಂದು ಕೇನುವಿರು ಅಪಗ ವಿಷ್ಣುನ ಕುಲ ಪಂದು ಪನ್ಲು ಎಂಕುಲು ಮೂಲತಃ ವಿಷ್ಣು ಕುಲ ತಕಲಾದುಲ್ಲ ಐದು ಒಕ್ಕ ಕ್ಷತ್ರಿಯ ಕುಲ ತಕಲಾದ ಕೂಡ ಐದು ಶಾಖೆಲು ಬಿದ್ದಂಡು ಅವು ಎಂಚ ಪನ್ಪುರ ನೀ ಜ್ಞಾನ ಹೊರತು ನಿಕುಲು ತೆರಿಯುವನವರು ಸುರುಸುರುಕು ರುದ್ರ ಮಾಲೆ ಹಾಪುಂಡು ಇಂದು ಎಡ್ಡೆ ವಂಶಾವಳಿ ಆದುಂಡು ಬಾಬಾ ತೆರಿಪದೇರು ನಿಖಲ್ ನಾವು ಮಸ್ತ್ ಶ್ರೇಷ್ಠ ಕುಲವಾದುಂಡು ಇಂದು ಸಹ ನಿಖಲೆ ತೆರಿದು ಇಡೀ ಪ್ರಪಂಚಗೂ ಖಂಡಿತ ಸಂದೇಶ ಮುಟ್ಟುಂಡು ಎಂಚ ಕೆಲವೆರು ಪನ್ಪೆರು ಭಗವಂತೆ ಒಲ್ಪನು ಖಂಡಿತ ಬೈದೇರಂಡ ಅರ್ಥ ಅದು ಉಚ್ಚಿ ಕಡೆ ಕೊಂಜಿ ದಿನ ಮಾತೆರುಗಳು ಅರ್ಥ ವಾರ್ತಾ ಪತ್ರಿಕೆಡು ಬರ್ಪುನವು ಇತ್ತ ನಲ್ಲ ಮಸ್ತ್ ಒಂತೆನೆ ಪಾಡುವರು ಒಂಜಿ ಪತ್ರಿಕೆಯನ್ನು ಮಾತೆರ್ಲ ಓದುವರು ಪಂದತ್ತು ಗ್ರಂಥಾಲಯಡು ಓದುಲಿ ಕೆಲವರು ರಡ್ಡು ಮೂಚಿ ಪತ್ರಿಕೆಯೆಲ್ಲ ಓದಿರು ಕೆಲವರು ಓದು ನಡೆ ಹೆಜ್ಜೆಯಿಂದ ಮಾತೆರುಗಳ ಅರ್ಥ ಓಡಾಕೊಂಡು ಬಾಬಾ ವೈದ್ಯರು ವಿನಾಶದ ಸಮಯ ಕೈತಲಾನಗ ಮಾತಲ ಅರ್ಥ ಹೊಸ ಪ್ರಪಂಚದ ಸ್ಥಾಪನೆ ಪರತ್ಯತ ವಿನಾಶ ಅಪ್ಪನು ಮಸ್ತ್ ಜನಕ್ಕೂ ಸಾಕ್ಷಾತ್ಕಾರವು ಈಗಲೂ ಸನ್ಯಾಸಿಲು ರಾಜ್ಯರು ಇಂಚಿನಕ್ಲಿಗೆ ಜ್ಞಾನ ಕೊರಟಾಕೊಂಡು ಮಸ್ತ್ ಜನಕ್ಕೂ ಸಂದೇಶ ತಿಕ್ಕೊಡಾಕೊಂಡು ಏಪ ಬೇಹದ್ದದ ಬಾಬಾ ವೈದ್ಯರು ಆರೇ ಸದ್ಗತಿನ ಕೊರ್ಪುನಾರಾದುಲ್ಲಿರು ಪನ್ಪುಣು ಏನ್ವಿರೋ ಅವಾಗ ಮಸ್ತ್ ಜನ ಬರ್ತಾರೆ ಈತನೆಲ್ಲ ಆತ ಇಷ್ಟಾಪನ ತರಹ ಪತ್ರಿಕೆಯನ್ನು ಪಾಡ್ತಿರು ಕೆಲವರು ಇಂಚಿನಕ್ಕಳು ತಯಾರಾಪಿರು ಮಾತೆಲ್ಲ ಕೇಂದ್ರ ಬರಿಪಿರು ಜೋಕ್ಲೆ ತೆರಿದು ನಿಂಗ್ಲು ಶ್ರೀಮತ ಲೆಕ್ಕ ಸತ್ಯೋಗತ ಸ್ಥಾಪನೆ ಮಾತಂದಿಲ್ಲ ನಿಗಲು ಇದು ಹೊಸ ಮಿಷನ್ ಆತುಂಡು ನಿಗಲು ಈಶ್ವರಿಯ ಸಂಬಂಧಿಕಾದುಲ್ಲರು ಎಂಚ ಕ್ರಿಶ್ಚಿಯನ್ ಮಿಷನ್ ಕ್ರಿಶ್ಚಿಯನ್ ಸಂಬಂಧಿಯಾದ ಬಿಡ್ತಾರೆ
ನಿಗಲು ಈಶ್ವರನ ಸಂಬಂಧಿಯಾದುಳ್ಳರು ಆಯ್ನೆಡ್ದವರ ಅತೀಂದ್ರ ಸುಖನು ಗೋಪ ಗೋಪಿಯರದು ಕೇಳಲೆ ಪಂಪನ ಗಾಯನ ಉಂಟು ಪಂಡ ಏರು ಆತ್ಮಾಭಿಮಾನಿಯಾದುಳ್ಳಿರು ಅಕ್ಲೆಡ್ದು ಕೇಳಲೆ ಬಂದು ಓರಿ ಬಾಬನು ನೆನಪು ಮಲ್ಪಡು ಬೇತೆ ಏರ್ಲ ಇಚ್ಚಿ ಈ ರಾಜಯೋಗನು ಓರಿ ಬಾಬನೆ ಕಲ್ಪವಿರು ಆರು ಗೀತೆದ ಭಗವಂತ ಆದುಳ್ಳಿರು ಮಹಾತೆರಿಗಳ ಬಾಬನ ಇದು ನಿಮಂತ್ರಣ ಅತ್ತನ ಸಂದೇಶನ ಕೊರಡಾಪನು ಒರಿನ ಮಾತಲ ಜ್ಞಾನ ಶೃಂಗಾರ ಪಾತೆರಾದುಂಡು ಈ ಚಿತ್ರ ಮಾತಲ ಜ್ಞಾನದ ಶೃಂಗಾರ ಆದುಂಡು ಭಕ್ತಿದತ್ತು ಇನ್ನೇನು ಮನುಷ್ಯರಿಗೆ ತೆರಿಪೇರೆಗಾದ ಮಲ್ಪದಿರು ಈ ಚಿತ್ರ ಮಾತಲ ಪ್ರಾಯಲ ಪಾದಪಡಿಕೊಂಡು ಕೇವಲ ಜ್ಞಾನ ಆತ್ಮಡು ಉರಿಯುಂಡು ಬಾಬಾಗ್ಲ ಜ್ಞಾನ ಉಂಡು ಡ್ರಾಮಡು ನಿಗದಿಯಾಗುಂಡು ನಿಗಲಿತೆ ಭಕ್ತಿ ಮಾರ್ಗನು ಪಾರು ಮಲ್ತದು ಜ್ಞಾನ ಮಾರ್ಗಡು ಬೈದರು ನಿಗಲಿ ತೆರೀತಿಡು ಎಂಗ್ಲ ಆತ್ಮೋಡು ಈ ಪಾತ್ರ ನಡತೊಂದುಂಡು ನಿಗದಿಯದಿತ್ತನು ಇತ್ತೆ ಕೂಡ ಎಂಗ್ಲು ಬಾಬಾರದು ರಾಜಯೋಗನು ಕಲ್ತೊಂದುಲ್ಲ ಬಾಬನೆ ಬತ್ತದು ಈ ಜ್ಞಾನವನ್ನು ಕೊರಡತ್ತನು ಆತ್ಮದು ನಿಗದಿಯಾದುಂಡು ಅಲ್ಪ ಪೂದು ಮುಟ್ಟುವ 5 ಬೊಕ್ಕ ಹೊಸ ಪ್ರಪಂಚದ ಪಾತ್ರ ಪುನರಾವರ್ತನೆ ಆಗುವುದು ಆತ್ಮದ ಇಡೀ ರೆಕಾರ್ಡ್ ನೀ ಸಮಯಡು ಆದಿರ್ದ ಅಂತ್ಯ ಮುಟ್ಟಲ ನಿಗಲು ತೆರೆಯುವಂತರು ಕೂಡ ಇಂದು ಮಾತಲ ಉಂತುದು ಪೋಪುಂಡು ಭಕ್ತಿ ಮಾರ್ಗದ ಪಾತ್ರಲ್ಲ ಉಂತುದು ಪೋಪುಂಡು 5 ಬೊಕ್ಕ ಸತ್ಯಗೊಟ್ಟು ನಿಖಲ್ ನಾವು ಆ ಪಾತ್ರ ನಡತಂದು ಅವೇ ನಡಪು ಎಂಚಿನ ಪುಣ್ ಪನ್ಪೆನ್ ಬಾಬಾ ತೀರ್ಪೋಜರು ಎಂಚಿನ ಮಾತಲ ಪಿರೋಡ್ ಆದಿತ್ತುಂಡು ಅವೇ ಆಪುಂಡು ಸತ್ಯಯುಗಲ ಹೊಸ ಪ್ರಪಂಚವಾದುಂಡು ಅವಶ್ಯವಾದ ಅಲ್ಪ ಮಾತಲ ಹೊಸ ಸತೋಪ್ರಧಾನ ಬೊಕ್ಕ ಸಸ್ತ ಆದಪ್ಪುಂಡು ಕಲ್ಪದ ಪಿರೋಡ್ ಎಂಚಿನ ಮಾತ ಇತ್ತುಂಡು ಅವೇ ಎಪ್ಪುಂಡು ತೂಪರು ಈ ಲಕ್ಷ್ಮೀನಾರಾಯಣಗೆ ಏತೊಂಜಿ ಸುಖ ಉಂಡು ಕಾಸು ವಜ್ರ ರತ್ನರು ಏತೊಂಜಿಪ್ಪುಂಡು ಕಾಸಿತ್ತುನ ಸುಖಲ ಒಪ್ಪುಂಡು ಐನ ಮುಲ್ಪ ನಿಕಲು ಹೋಲಿಕೆ ಮಲ್ತದು ತೂಲಿ ಸತ್ಯಗೊಟ್ಟಿಂದು ಸಾತ್ಯ ಇಚ್ಚಿ ಮುಲ್ಪದ ಪಾತ್ರ ಮಾತಲ ಅಲ್ಪ ಮರೆತು ಹೋಗ್ಕೊಂಡು ಇಂದು ಹೊಸ ಪಾತ್ರ ಆತುಂಡು ಇನ್ನೇನು ಬಾಬಾನೇ ಜೋಕ್ಲಿ ತೆರಿಪೋರು ಆತ್ಮುಂಡು ಅಡೆಗೆ ಬೋಡಾಪುಂಡು ಒಲ್ಪ ಕಾರುಬಾರು ಮಾತಲ ಉಂಟು ಹೋಗ್ಕೊಂಡು ಲೆಕ್ಕಾಚಾರ ಮಾತಲ ಮುಗಿಯುಂಡು ರೆಕಾರ್ಡ್ ಪೂರ್ಣ ಆಪುಂಡು ಒಂಜೆ ರೆಕಾರ್ಡ್ ಮಸ್ತ್ ಮಲ್ಲ ಆದಪ್ಪುಂಡು ಐನಡೆದವರ ಆತ್ಮಲ ಸಹ ಈತೆ ಮಲ್ಲೊಪ್ಪುಂಡು ಬಂದು ಪಂಪಿರು ಅಂಡ ಇಜ್ಜಿ ಈತಿ ಎಲ್ಲಿಯ ಆತ್ಮೋಡು 84 ಜನ್ಮದ ಪಾತ್ರ ಉಂಡು ಆತ್ಮ ವಿನಾಶ ಆದುಂಡು ಇಂದಕ್ಕೆ ಕೇವಲ ಅದ್ಭುತ ಬಂದೆ ಪನೊಲಿ ಇಂಚ ಆಶ್ಚರ್ಯಕರವಾದ ವಸ್ತು ಬುಕ್ಕ ಊಲ ಇಬ್ಬರೆ ಸಾಧ್ಯ ಇಚ್ಚಿ ಬಾಬನ ಪ್ರತಿಲ ಪನ್ಪಿರು ಬಾಬಾ ಸತ್ಯ ತ್ರೇತೆಯುಗತ ಸಮಯಡು ವಿಶ್ರಾಂತಿ ಡುಪ್ಪಿರು ಎಂಕ್ಲು ಆಲ್ರೌಂಡ್ ಪಾತ್ರ ಅಭಿನಯ ಮಲ್ಪ ಎಂಕ್ಲ ಮಾತೆರ್ದಲ ಹೆಚ್ಚಿನ ಪಾತ್ರ ಉಂಟು ಆಯ್ನಡ್ದವರ ಬಾಬಾ ಉತ್ತಮ ಆಸ್ತಿಯನ್ನು ಕೊರ್ಪಿರು 84 ಜನ್ಮಲ ಸಹ ನಿಕುಲೆ ಎದ್ದೆತನುವರು ಬಂದು ಪನ್ಪಿರು ಎಂಕ್ಲನ ಪಾತ್ರ ಅಂತೂ ಈ ರೀತಿ ಉಂಡು ಐನು ಬೇತೇರ್ಲ ಅಭಿನಯ ಮಲ್ಪಿರು ಸಾಧ್ಯ ಇಚ್ಚಿ ಅದ್ಭುತ ಪಾತ್ರತೆ ಇಂದು ಸಹ ಅದ್ಭುತವಾದುಂಡು ಆತ್ಮಲೆಗೆ ಬಾಬಾ ಕುಡಿದು ತಿರುಪದು ಕೊರ್ಪಿರು ಆತ್ಮ ಸ್ತ್ರೀ ಪುರುಷತ್ ಏಪ ಶರೀರ ಧಾರಣೆ ಮಲ್ಪುಂಡು ಆವಾಗ ಸ್ತ್ರೀ ಪುರುಷ ಪನ್ಪುನ ಪಂಡು ಪನೋಡಾಪುಂಡು ಆತ್ಮ ಮಾತೆರ್ಲ ಜೋಕ್ಲಾದು ಪುಣ್ಯರ್ದವರ ಸಹೋದರ ಆಪಿರು ಅವಶ್ಯವಾದ ಆಸ್ತಿನ ಪಡೆಯರು ಸಹೋದರ ಆದುಳ್ಳಿರು ಆತ್ಮ ಬಾಬನ ಬಾದಲಾದುಂಡತೆ ಬಾಬಾರದ ಆಸ್ತಿನ ಪಡೆಪಿರು ಆಯ್ನಡ್ದವರ ಆತ್ಮಗೂ ಪುರುಷ ಬಂದು ಪನ್ಪಿರು ಬಾಬಾರದ ಆಸ್ತಿನ ಪಡೆಯರೆ ಮಾತ ಆತ್ಮಲೆಗಳ ಅಧಿಕಾರ ಉಂಡು ಐಕಾದ ಬಾಬನ ನೆನಪು ಮಲ್ಪುಡು ನಿಗ್ಲೆನ ಆತ್ಮ ಅಂದು ತೆರಿವುಡಾಪುಂಡು ಎಂಗ್ಲು ಮಾತೆರ್ಲ ಸಹೋದರ ಆದುಲ್ಲ ಆತ್ಮನೇ ಆದುಂಡು ಅವು ಏಪಲ ಬದಲಾಪುಷಿ ಕೇವಲ ಅವರ ಪುರುಷ ಕೆಲವೊಂದ್ಸರಿ ಸ್ತ್ರೀನ ಶರೀರನೊಂದೇತುಂಡು ಇಂದು ತೆರಿವಿನಂಚಿನ ಮಸ್ತ್ ಕಷ್ಟ ಪಾತರಾದುಂಡು ಇಂದಿನ ಬೇತೇರ್ಲ ತೆರಿಬೇರೆ ಸಾತ್ಯಜ್ಜಿ ಇಂದಿನ ಬಾಬಾರ್ದು ಅತ್ತನ ನಿಕಲು ಜೋಕುಲೆಡ್ದೆ ಕೇನುಲಿಯಾದುಂಡು ಬಾಬಾ ನಿಕಲು ಜೋಕುಲೊಟ್ಟಿಗೆನೆ ಪಾತೆರುವರು ಸುರುಕು ಮಾತೆರನೊಟ್ಟಿಗೆ ಮೆರಣ ಮಲ್ತೊಂದಿತ್ತೇರು ಮಾತೆರನೊಟ್ಟಿಗೆ ಪಾತೆರೊಂದುತ್ತೇರು ಇಂಚ ಮಲ್ತೊಂದುಕು ಅಡೇಕು ಏರ್ನೊಟ್ಟಿಗೆಲ್ಲ ಪಾತೆರುಚಿರು ಜೋಕುಲು ಬಾಬನು ಪ್ರತ್ಯಕ್ಷ ಮಲ್ಪಿರತ್ತೆ ಜೋಕುಲೆ ಓದೋಡಾಪುಂಡು ಅಂಚನೆ ಓದೋಡಾಪುಂಡು ನಿಗಲು ಜೋಕುಲೆ ಮಸ್ತ್ ಜನಕ್ಕೆ ಸರ್ವಿಸ್ ಮಲ್ತದ್ದು ಲೆತ್ತೊಂದು ಕನ ಬರ್ಪಾರು ಬೇರೆ ಮೊಗಲು ಮಸ್ತ್ ಜನ ತಮ್ಮ ಸಮಾನ ಮಲ್ತದ್ದು ಲೆತ್ತೊಂದು ಬರ್ಪೇರು ಮೊಗಲು ಮಲ್ಲ ರಾಜರಾಪೇರು ಮೊಗಲು ಎಲ್ಲಿ ರಾಜರಾಪೇರು ಬಂದು ಬಾಬಾ ತೆರಿವನಿರು ನಿಗಲು ಆತ್ಮಿಕ ಸೇನೆಲಾದುಳ್ಳರು ಮಹಾತೆರೆಲ್ಲ ರಾವಣನ ಬಂದ ನೋಡ್ದು ಬುಡ್ಪದ ತಮ್ಮ ಕಡೆ ಲೆತ್ತೊಂದು ಬರ್ಪೇರು ಏರೇತು ಸೇವೆ ಮಲ್ಪಿರೋ ಆತು ಫಲ ತಿಕ್ಕೊಂಡು ಏರು ಹೆಚ್ಚ ಭಕ್ತಿ ಮಲ್ತಿದರೋ ಅಕುಲೆ ಹೆಚ್ಚ ಬುದ್ಧಿವಂತ ಆದ ಬಿಡ್ಪೇರು ಬೊಕ್ಕ ಆಸ್ತಿಯನ್ನು ಪಡೆಪೇರು ಇಂದು ವಿದ್ಯೆ ಆದುಂಡು ವಿದ್ಯೆನ ಎಡ್ಡೆ ಓದಂದೆತ್ತನ ನೂತ್ತೀರ್ನಾದ ಬಿಡ್ಪೇರು ಮಸ್ತ್ ಸಹಜ ವಿದ್ಯೆ ಆದುಂಡು ನೀನು ತೆರಿವು ನಾವು ಬೊಕ್ಕ ತೆರಿಪವನವಲ್ಲ ಸಹಜ ಆದುಂಡು
ಹೂವೆ ಕಷ್ಟದ ಪಾತೆರಿಜ್ಜೆ ಅಂಡ ರಾಜಧಾನಿ ಸ್ಥಾಪನೆ ಅವಡಾಪುಂಡು ಐಟ್ ಮಾತೆರ್ಲ ಬೋಡಾಪುಂಡುತ್ತೆ ಐಟಿ ಎಂಕುಲು ಶ್ರೇಷ್ಠ ಪದವಿನ ಪಡೆಯುಡು ಪಂದ ಪುರುಷಾರ್ಥ ಮಲ್ಪಡಾಪುಂಡು ಮೃತ್ಯು ಲೋಕೊಡ್ದು ವರ್ಗಾವಣೆಯಾದ ಅಮರ ಲೋಕೊಡು ಪೋಡಾಪುಂಡು ಏತು ಓದುವರು ಆತು ಅಮರ ಕುರಿಟ್ಟು ಶ್ರೇಷ್ಠ ಪದವಿನ ಪಡೆಪರು ಬಾಬನು ಪ್ರೀತಿಲ ಮಲ್ಪಡಾಪುಂಡು ದೇಪಂಡ ಮೇರು ಮಸ್ತ್ ಪ್ರಿಯಾತಿ ಪ್ರಿಯ ವಸ್ತು ಆದುಲ್ಲೇರು ಪ್ರೀತಿದ ಸಾರಳ ಆದುಲ್ಲೇರು ಮಾತೆರೆಗ್ಲಾರ್ ನಮಿತ್ತು ಏಕರಸ ಪ್ರೀತಿ ಪೂಜೆ ಕೆಲವರು ನೆನಪು ಮಲ್ಪರು ಕೆಲವರು ಮಲ್ಪುಜೇರು ಕೆಲವರಿಗೆ ತೆರಿಪದ ಕೊರ್ಪುನ ನಶ್ಯಪ್ಪನತ್ತೆ ಇಂದು ಒತ್ತು ಕೊರದು ಪನ್ಪುನ ವಿಷಯವಾದುಂಡು ಏರಿಗೆ ಅವಡು ಇನ್ನೇನು ತೆರಿಪಲೆ ಇಂದು ವಿಶ್ವವಿದ್ಯಾಲಯವಾದುಂಡು ಆತ್ಮಿಕ ವಿದ್ಯೆಯಾದುಂಡು ಇಂಚಿನ ಚಿತ್ರಗಳನ್ನು ಬೇತೆ ಹೂವಿ ಶಾಲೆಡು ತುಜ್ಪಾವುಜಿ ದಿನ ಪ್ರತಿದಿನ ನಲ್ಲ ಚಿತ್ರಗಳು ತಯಾರಾವುದಪ್ಪುಂಡು ಒಯ್ನು ಮನುಷ್ಯರು ತೂಂದಿತ್ತೆ ಲೆಕ್ಕನ ಅರ್ಥ ಅದು ಹುಡುಪುಂಡು ಏನಿದ ಚಿತ್ರ ಮಸ್ತ್ ಎಡ್ಡೆ ಅದುಂಡು ಅಂಡ ದೇವತಾ ಧರ್ಮದ ಕುಲ ಹತ್ತು ಪಂದಿತ್ತಂಡ ಆಕ್ಲೆಗೆ ಅರ್ಥ ಅದು ಪೂಜೆ ಏರಿ ಕುಲತಕ್ಲ ಅದುಪ್ಪಿರೋ ಆಕ್ಲೆಗೆ ಬಾನ ನಾಟುಂಡು ಏರು ಎಂಕ್ಲ ದೇವತ ಧರ್ಮದ ಇರಕುಲ ಅದುಪ್ಪಿರೋ ಆಕುಲೆ ಬರ್ಪಿರು ನಿಕ್ಲೆಗ್ಲ ಸಹ ಅನುಭವ ಪಂಡು ಮುಕುಲು ಮಸ್ತ್ ರುಚಿರ್ದು ಕೇನನುಲ್ಲೇರು ಬಂದು ಕೆಲವರಂತೂ ಅಂಚೆನಿ ಪಿದರ್ದು ಹೋಗ್ಪಿರು ದಿನ ಪ್ರತಿದಿನ ಜೋಕ್ಲೆಗೆ ಹೊಸ ಹೊಸ ಪಾತ್ರೆಗಳನ್ನು ತೆರಿಪೊಂದುಪ್ಪಿರು ನಿಕ್ಲೆ ಸರ್ವಿಸ್ದ ಉಮ್ಮಂಗೊಪ್ಪುಂಡು ಏರು ಸರ್ವಿಸ್ ತತ್ಪರರಾದುಪ್ಪಿರೋ ಆಕುಲೆ ಹೃದಯ ನೀರುವಿರು ಬೊಕ್ಕ ಸಿಂಹಾಸನ ನೇರುವರು ದುಂಬು ಪೊಯ್ಲೆಕನ ನಿಗಲಿಗೆ ಮಾತಲ್ಲ ಸಾಕ್ಷಾತ್ಕಾರ ನಿಗಲು ಆ ಖುಷಿ ಟುಪ್ಪಿರು ಪ್ರಪಂಚದಂತೂ ಮಸ್ತ್ ಅಹಕಾರ ಆರಂಡು ನೆತ್ತೆರದ ಸುದಿಕ್ಲು ಹರಿಯರಂಡು ಸಾಹಸವಂತಾದ ಸರ್ವಿಸ್ ಮಲ್ಪನಕಲು ಏಪಲ ಬಡವರದು ಸೈಪಿಚೇರು ಅಣ್ಣ ಮುಲ್ಪಂತು ನಿಕಲು ವನವಾಸುಡು ಪೊಡಾಪುಂಡು ಸತ್ಯಗುಟ್ಟು ಸುಖ ತಿಕ್ಕೊಂಡು ಕಣ್ಣೀನು ವನವಾಸುಡು ಕುಲ್ಲವೆರತ್ತೆ ಮಾಮನ ಇಲ್ಲಗ ಪೋದು ಹೆಚ್ಚ ಸಿಂಗಾರಿತಾಪಲು ನಿಕುಲ ಸಹ ಮಾಮನ ಇಲ್ಲಗ ಪೋಪರು ಪಣ್ಣ ಸ್ವರ್ಗವು ಪೋಪರು ಐನದವರ ನಾಶೆಯಪ್ಪು ನಾವು ಸುಖ ಧಾಮವಾದೊಂದು ಎಡ್ಡೆ ವಿಷಯ ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲು ಇರ್ತದೆ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಮಾಲೆಡು ಮಣಿಯರೆ ಅದು ನೆಯ್ಗೆಯರೆ ಆತ್ಮಾಭಿಮಾನಿಯಾದ ತೀವ್ರ ವೇಗೊಡ್ದು ನೆನಪದ ಯಾತ್ರೆ ಮಲ್ಪೊಡಾಪುಂಡು ಬಾಬನ ಆದೇಶದಲ್ಲಿ ಕನ್ನಡದು ಪಾವನ ಒಡಾಪು ರಡ್ಡು ಬಾಬನ ಪರಿಚಯ ಕೊರ್ದು ಮಸ್ತ್ ಜನರು ತಮ್ಮ ಸಮಾನ ಮಲ್ತೊನ್ನ ಸೇವೆ ಮಲ್ಪೊಡಾಪುಂಡು ಮುಲ್ಪ ವನವಾಸುಡುಪ್ಪುಡು ಅಂತಿಮ ಅಹಕಾರದ ದೃಶ್ಯಂತಿಯರೆ ಮಹಾವೀರ ಒಡಾಪುಂಡು ವರದಾನ ಬಂಧನದ ಪಂಜರನು ತುಂಡು ಮಲ್ತೊಂದು ಜೀವನ್ಮುಕ್ತ ಸ್ಥಿತಿತ ಅನುಭವ ಮಲ್ಪುನಂಚಿನ ಸತ್ಯವಾಯಿನ ದೃಷ್ಟಿಭಾವ ಶರೀರದ ಅಂಚನೆ ಸಂಬಂಧದ ಬಂಧನಿನ ಪಂಜರವಾದುಂಡು ಜವಾಬ್ದಾರಿ ನಿಭಾವನೆ ಮಲ್ಪನ್ನ ಸಹ ನಿಮಿತ್ತ ಮಾತ್ರ ನಿಭಾವನೆ ಮಲ್ಪುಡು ಸೆಲೆತರದತ್ತು ಅಪಗ ಪನುಡಾಪುನು ನಿರ್ಬಂಧನ್ ಏರು ಟ್ರಸ್ಟಿ ಅದುಪ್ಪು ನಡಪಿರು ಅಕುಲೆ ನಿರ್ಬಂಧನ ಅದುಪ್ಪರು ಒಂಜು ವೇಳೆ ಓವಾಂಡಲ ಎನ್ನ ತನತ್ತಂಡ ಪಂಜರದ ಲೈಡುಪ್ಪರು ಇತ್ತೆ ಪಂಜರದ ಮೈನ ಪಕ್ಕಿರ್ದು ಪರಿಸ್ತಾದುಲ್ಲರು ಐನದವರ ಒಲ್ಪಲ ಒಂತೆಲ ಸಹ ಬಂಧನ ಪೆರಬಲ್ಲಿ ಮನಸ್ಸದ ಬಂಧನಲ ಇಜ್ಜಿ ಇಂಚಿನ ಮಲ್ಪುನಿ ಇಂಚ ಮಲ್ಪುನಿ ಇಚ್ಛೆ ಬಡಪೆ ಆಂಡಲ ಆಪುಜಿ ಇಂದು ಸಹ ಮನಸ್ಸದ ಬಂಧನ ಆದುಂಡು ಏಪ ಮರು ಜೀವ ಆದುಲ್ಲರ ಅಪಗ ಮಾತ ಪ್ರಕಾರದ ಬಂಧನ ಸಮಾಪ್ತಿ ಸದಾ ಜೀವನ್ಮುಕ್ತ ಸ್ಥಿತಿತ ಅನುಭವ ಸ್ಲೋಗನ್ ಸಂಕಲ್ಪದ ಉಳಿತಾಯ ಮಲ್ಪುಲೆ ಅಪಗ ಸಮಯ ಪಾತೆರ ಮಾತಲ ಸ್ವತವಾದ ಉಳಿತಾಯ ಅವ್ಯಕ್ತ ಸೂಚನೆ ಇತೆ ಸಂಪನ್ನ ಪಂಡ ಕರ್ಮಾತೀತಾಪನೆಟ್ಟು ತತ್ಪರಾಲೆ ಕರ್ಮಾತೀತ ಪಂಡ ಕರ್ಮದ ಹೂವಿ ಬಂಧನದ ಸ್ಪರ್ಶದ್ದು ಭಿನ್ನ ಇಂದು ಈ ರೀತಿ ಅನುಭವ ಜಾಸ್ತಿ ಮಂತಂದು ಪೋಲೆ ಹೂವಿ ಕಾರ್ಯ ಸ್ಪರ್ಶ ಮಲ್ಪಂದೆಪ್ಪಡು ಬೊಕ್ಕ ಮಲ್ತಿ ಬೊಕ್ಕ ಎಂಚಿನ ಫಲಿತಾಂಶ ಬರ್ಪುಂಡು ಐತ ಸ್ಪರ್ಶಲಾವಂದೆಪ್ಪಡು ಸಂಪೂರ್ಣ ಭಿನ್ನತನದ ಅನುಭವ ಎಂಚ ಬೇತೆಕ್ಲು ಮಲ್ಪೈರು ಬೊಕ್ಕ ಯಾನು ಮಲ್ತೆ ನಿಮಿತ್ತಾಪನೆಲ್ಲ ಭಿನ್ನತನದ ಅನುಭವ ಎಂಚಿನ ಮಾತನಾಡುತ್ತೋ ಐಕ್ ಬಿಂದು ನುದಿದು ಭಿನ್ನಾಲೆ ಓಂ ಶಾಂತಿ.